ಹಾಯ್ ಫ್ರೆಂಡ್ಸ್, ಮಾತರೆಗಿಲ್ಲ ನಮಸ್ಕಾರ. ಇನಿ ನಮ್ಮ ತುಳುನಾಡದ ಫೇಮಸ್ ಒಂಜಿ ರೆಸಿಪಿ ಮಲ್ತೊಂದುಲ್ಲ ಕುಕ್ಕುಡು ಮಲ್ಪುನಂಚಿನ ಒಂಜಿ ಸಿಂಪಲ್ ರೆಸಿಪಿ, ಅವೇ ಕುಕ್ಕುದ ಚಟ್ನಿ. ಕುಕ್ಕುದ ಚಟ್ನಿ ಮಲ್ಪೆರೆ ನಮಕ್ ಬೋಡೈನ ರಡ್ಡ್ ಎಡ್ಡೆ ಪರ್ದಿನ ಕುಕ್ಕು, ಪಿರೈನ ತಾರೈ, ಕಾಯಿ ಮುಂಚಿ, ರುಚಿಗೆ ತಕ್ಕ ಉಪ್ಪು ಬೊಕ್ಕ ದಾಸ್ಮಿ. ನನ ಒಂಜಿ ಬ್ಲೆಂಡರ್ ಜಾರ್ಡ್ ಪಿರೈನ ತಾರೈ, ಕಾಯಿ ಮುಂಚಿ, ಉಪ್ಪು ಪಾಡ್ದು ಗ್ರೈಂಡ್ ಮಲ್ಪೊಡು. ಇಂದು ಗ್ರೈಂಡ್ ಮಲ್ಪುನಗ ನೀರು ಪಾಡಿರಿ ಇಜ್ಜಿ. ಒಂಜಿ 4 to 5 ರೌಂಡ್ ಮಿಕ್ಸಿ ತಿರ್ಗದಾದ್ ಜಾರ್ ಓಪನ್ ಮಲ್ದದ್ ಪೌಪಂದಿನ ದಾಸ್ಮಿ ಪಾಡುಡು. ಈ ಚಟ್ನಿಗ್ ದಾಸ್ಮಿ ಪೌಪಿರೆ ಇಜ್ಜಿ. ಇಂದುವೆ ಈ ಚಟ್ನಿದ ಒಂಜಿ ಸ್ಪೆಷಲ್. ನನ ಒಂಜಿ ರೌಂಡ್ ಕೂಡ ಗ್ರೈಂಡ್ ಮಲ್ಪೊಡು. ಗ್ರೈಂಡ್ ಆಂಡ್ ನನನೆಕ್ ಕುಕ್ಕು ಎಲ್ಲಿಯ ಕಟ್ ಮಲ್ದದ್ ಪಾಡುಡು. ಬೋಡಿತ್ತಿನ ಕುಕ್ಕುನು ಮಿಕ್ಸಿಡ್ ಗ್ರೈಂಡ್ ಮಲ್ತದ್ ಪೇಸ್ಟ್ ದಲ್ಲೆಗಲ ಪಾಡೊಲಿ. ಕುಕ್ಕು ಕಟ್ ಮಲ್ದದ್ ಪಾಡ್ದು ಆಯಿ ಬೊಕ್ಕ ಕೈಟ್ ಮಿಕ್ಸ್ ಮಲ್ಪೊಡು. ಅಪಗ ಕುಕ್ಕು ಚಟ್ನಿ ದೊಟ್ಟುಗು ಎಡ್ಡೆ ಮಿಕ್ಸ್ ಆಪುಂಡು. ಫ್ರೆಂಡ್ಸ್, ಕುಕ್ಕುದ ಚಟ್ನಿ ರೆಡಿ ಆಂಡ್. ಇಂದು ತುಳುನಾಡುದ ಫೇಮಸ್ ರೆಸಿಪಿಡ್ ಒಂಜಿ ಮಸ್ತ್ ಸಿಂಪಲ್ ಇಂದು ಮಲ್ಪೆರೆ. ನನ ಒಂಜಿ ಬೌಲ್ಗ್ ಪಾಡ್ದು ಸರ್ವ್ ಮಲ್ಪೊಲಿ. ತುಲೆ ಕುಕ್ಕುದ ಕೊರಂಟ್. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಕಲು ಇತ್ತನೆ ಈ ವಿಡಿಯೋದ ತೀರ್ಥ ತೋಜುನ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಒಟ್ಟುಗು ಬೆಲ್ ಐಕನ್ ಲಾ ಪ್ರೆಸ್ ಮನ್ಪುಲೆ. ಕುಕ್ಕುದ ಚಟ್ನಿ ರೆಡಿ.